ಮಹೇಶ ಏ ಎಂಟೊಂಜಿ ಲಾಟ್ರಿ ಟಿಕೆಟ್ ಉಂಡೆ ಹೊರ ತೂಲೆ ಮೊಬೈಲ್ ಬೈದ್ ನಂದು ಏ ಬೈದಿಂಡಿಯಾ ನಿಕ್ಕು ಏ ಕಲ್ಲು ದಾಯಿಯ ಕಲ್ಲು ಅನ್ಪುಂಡೆ ಇಂದ ತೂಲಗ್ಯವರ ಇಂದ ತೂಲ ಅಂತು ಮಾರೆ ಬೈದಿನ್ ತೂಲ ದೇವರಿ ಇನ್ನಿಯಂಡಲ್ಲ ಕಣ್ಣು ಬುಲಾರತ್ತ ಮಾರೆ ಸ್ವಾಮಿ ಓ ಮಹೇಶ ಇನ್ನೊಂದು 5,000 ರೂಪಾಯಿ ಉಂಡ ಹಾ ಉಂಡು ಅಪ್ಪಗ ಈ ಒಂಜಿ ಕಾರು ಪಣಿಯ ನಮ್ಮ ಮಲ್ಪೆಗೆ ಹೋದ ಅಂಜಲ್ ಕೊಂದರ್ಕೆ ಪೋಯ್ ಕೊಂಡ್ರಗ ಮಹೇಶ ಮಲ್ಪೆಗೆ ಪೋಪನೆಂದ ಐದು ಒಂಜೊಂಜಿ ಬಿಯರ್ ಬರ್ಕ ದಾಯಿಯ ಕಾಂಡೆ ದಾಯಿಯ ಪೊಯ್ಯ ಇತ್ತೆ ಪರ್ದರ್ಕೆ ದಾಯಿಯ ಕಾಂಡೆ ಪೋನ ಗೆಡ್ಡೆ ಪುಂಡೆ ಪರ್ದರ್ಕೆ ಬಲೆ ದಾಯಿಯ ಬೋಡ್ಚಿ ಬಲೆ ಪೊಯ್ಯ ಬೋಡ್ಚಿ ಮಹೇಶ ಬಲೆ ಬಲ ನಿನ್ನ ಅಮ್ಮೇನೆ ಲೇಪುಣ್ಣ ಲಕ್ಕದ ಚಾಪಾರು ಗಂಟೆ 10